ಮಾತರೆ ನಮಸ್ತೆ. ನಾನು ಸುರೇಶ್ ಶೆಟ್ಟಿ ಪಾತಿರಂದ್ರಲ್ಲ. ನಾನು ಇತ್ತೆ ಗಿರ್ಗಿಟ್ ಸಿನಿಮಾದ ಟ್ರೈಲರ್ ತೂಯೆ ನಮ್ಮ ರೂಪೇಶ್ ಶೆಟ್ರೇನ ಅವು ತುಳುಟು ಒಂಜಿ ಹೊಸತ್ ಪ್ರಯೋಗ ಅಂದೆಲ್ಲ ಪನ್ಲೆ ಪನ್ನ ಐತ ಮೇಕಿಂಗ್ ತೂನಾಗ ನಮಕ್ ಕಲರ್ಫುಲ್ ಆದುಂಡು ಪಂಡ ಐದುಕ ಪೂರ ಆರ್ಟಿಸ್ಟ್ ನಾಲ್ಕಲ್ನ ಎಡ್ಡೆ ನವೀನನ್ನ ನೋಡು ಬೌಲರ್ನ ಬೊಕ್ಕ ಭೋಜನನ ಪೂರ ಎಡ್ಡೆ ಆತಂಡ ಆ್ಯಕ್ಟಿಂಗ್ ಬೊಕ್ಕ ಕಾಮಿಡಿಲಿ ಅಂತ ನೀಟ್ ಆದುಂಡು ಒಲ್ಲ ಡಬಲ್ ಮೀನಿಂಗ್ ಎಂಚದಲ್ಲಿ ಇಜ್ಜಂದ ನೀಟ್ ಆದುಂಡು ಬೊಕ್ಕ ಸಾಂಗ್ಸ್ ಮ್ಯೂಸಿಕ್ ಆಲ್ರೆಡಿ 100 ಸಾಂಗ್ ಕೇಂದೈತೆ ಬೊಕ್ಕ ನೆತ್ತಲ ರೀರಾ ಕಡಿಮೆ ಸೂಪರ್ ಉಂಡು ಅಂಚದೊಂದು ಸಿನಿಮಾ 100% ಒಂದು ಎಡ್ಡೆ ಸಿನಿಮಾಂದೇ ಪನ್ನದೆ ಪನ್ನಾಗ ತುಳುಟು ಮಸ್ತ್ ಸಿನಿಮಾ ಬರೋದುಂಡು ಐಟ್ ನಮ್ಮ ಇತ್ತ ಜನಗಳು ಅದನ್ನು 4 ಜನ ಕೇನೂರು ಪಿಕ್ಚರ್ ಎಡ್ಡೆ ಅಂತ ತೋಲಿ ಅಂದು ಒಂದು ಯಾಂತನ ಪ್ರಕಾರ ಒಂದು ಬೆಸ್ಟ್ ಸಿನಿಮಾ ಅಂತ ಪನ್ನಲ್ಲಿ ಮಸ್ತ್ ಎಡ್ಡೆ ಉಂಡು ಕಲರ್ಫುಲ್ ಆದಂದು ಬೊಕ್ಕ ನೀಟಾದ ಮಲ್ದೇರು ಬೊಕ್ಕ ಪೂರೆಲ್ಲ ಆ್ಯಕ್ಟಿಂಗ್ ಪೂರೆಲ್ಲ ಗೊತ್ತು ಪೂರೆಲ್ಲ ಎಡ್ಡೆ ಮಲ್ಪನಾಕಲಿ ಅಂಚದ ಪುನಃ ಸಬ್ಜೆಕ್ಟ್ಲಿ ಎಡ್ಡೆ ಉಂಡು ಹೆಂಗೆ ಗೊತ್ತುಂಡು ಅಂಚದೊಂದು 23 ತಾರೀಕು ರಿಲೀಸ್ ಆಗೋದುಂಡು ಅಂಚ ಮಾತೆಲ್ಲ ತುಳ್ಳೆ ಒಂದು 100% ಪೂರೆಲ್ಲಿಗೆ ಇಷ್ಟ ಆಗೋದೇನೇನು. ಥ್ಯಾಂಕ್ ಯು.